ಕರಿನ ಕೆಲವು ವರ್ಷದ ಪಿರವು ಪೇಪರ್ ಟಿವಿಲೆಡ್ ಮಾತ ಅಕ್ರಮವಾಗಿ ಆಮೆ ಸಾಗಿಸುವವರ ಬಂಧನ ಬಂದು ಸುದ್ದಿ ಬರುವಂತುಂಡು. ಗೋಣಿಡು ರಾಶಿ ರಾಶಿ ಆಮೇಲೆ ಜಿಂಜದ್ಕೊನೋದು ಮಾರೊಂತೇರು. ಈ ಏಮೆನು ದಾಯ ಮಾರೊಂತೇರು ಪಂಡ ಕಾಸುಗಾದು. ಅಂದ್ ಜ್ಯೋತಿಶಾಸ್ತ್ರದ ಪ್ರಕಾರ ಈ ಏಮೆಗೆ ಭಾರಿ ಪ್ರಾಮುಖ್ಯತೆ ಉಂಡು. ಈ ಏಮೆನು ವಿಷ್ಣುನ ಅವತಾರ ಪಂದು ಪನ್ಪೇರು. ಸಮುದ್ರ ಮಂಥನ ಅನಗ ಈ ಏಮೆದ ಉದ್ಭವ ಅಂಡು ಪಂದು ಪುರಾಣ ಇತಿಹಾಸ ಪನ್ಪುಂಡು. ಈ ಏಮೆ ವಿಷ್ಣುನ ಅವತಾರ ಆಯ್ನಿರ್ತಾವರ ಲಕ್ಷ್ಮೀ ದೇವರನ ಕಣ್ಣು ಈ ಏಮೆದ ಮಿತ್ತು ಇಪ್ಪುಂಡು. ಅಂಚಾದ್ದು ಜ್ಯೋತಿಷ್ಯದ ಆಧಾರದ ಮಿತ್ತು ಜನ ಈ ಏಮೆನು ಕೊನೊಪ್ಪೋದು ಇಲ್ಲಲ್ಲಿ ಸಾಂಕೊಂತೇರು. ಐಟ್ಲ ನಕ್ಷತ್ರ ಏಮೆಗೆ ಭಾರಿ ಬೇಡಿಕೆ. ಈ ಏಮೆ ಕಣ್ಣುಗು ತುಯ್ಯರು ತಿಕ್ಕುನೇ ಇಜ್ಜಿ. ಈ ನಕ್ಷತ್ರ ಏಮೆಡು ಲಕ್ಷ್ಮೀ ದೇವಿ ಇಪ್ಪುವೇರು ಪನ್ಪಿನವು ಜ್ಯೋತಿಷ್ಯದ ನಂಬಿಕೆ. ಅಂಚಾದು ಈ ಏಮೆ ಓಲಾಂಡಲ ತುಯ್ಯರು ತಿಕ್ಕಂಡ ಏತು ಕಾಸು ಕೊಡ್ದಾಂಡಲ ಜನ ದೆತೊಂದು ಪೋಪೇರು. ನಮ್ಮ ತುಳುನಾಡು ಕೈತ ಬಿರಲಿಗೆ ಏಮೆದ ರಿಂಗ್ ಪಾಡುಣ ಏಮೆದ ಮೂರ್ತಿನ ದೇವರನ ಫೋಟೋ ತಲ್ಪದ ಇದು ಪೂಜೆ ಮಲ್ಪಣವು ಇತ್ತೆತ್ತೆ ಹೆಚ್ಚಾದ ತುಯ್ಯರು ತಿಕ್ಕೊಂಡು ಆಂಡ ಮಾರ್ವಾಡಿ ನಕಲು ಇನ್ನೇನು ದುಂಬುಡ್ದೆ ಗಲಸೊಂತೇರು. ಉತ್ತರ ಭಾರತೋಡು ಪಂಡ ಬೊಂಬಾಯಿ, ರಾಜಸ್ಥಾನ, ಗುಜರಾತ್ ಇಂಚಿ ಪೂರ ದುಂಬುರ್ದೆ ಏಮೇನು ವಾಸುದೋಷ, ಲಕ್ಷ್ಮೀ ಕೃಪೆ ಬೊಕ್ಕ ಧೈರ್ಯ ಜಿಂಜರೆ ನೆಗೆಟಿವ್ ಎನರ್ಜಿ ಪೋದು ಪಾಸಿಟಿವ್ ಎನರ್ಜಿ ಬರಿಯರೆ ಗಲಸೊಂತೇರು. ಏಮೆಗೆ ನೆಗೆಟಿವ್ ಎನರ್ಜಿ ಒಯ್ಪುನ ಶಕ್ತಿ ಉಂಡುಗೆ. ಸ್ಫಟಿಕದ ಏಮೆನು ಲಾಕರ್ ದಲ್ಪದಿಂದ ಕಾಸು ರಡ್ಡು ಪಟ್ಟು ಹೆಚ್ಚು ಆಪುಂಡುಗೆ. ನನ್ನ ವಾ ರಾಶಿದಕ್ಲೆ ಈ ಏಮೆದ ರಿಂಗ್ ಆಪುಜಿ ಅವಿನ ಒಂತೆ ತರೀತು ಪನ್ಪೆ. ಜೀವ ಇತ್ತಿನ ಏಮೆನು ಇಲ್ಲಲು ಸಾಂಕಂಡ ಬಾರಿ ಎಡ್ಡೆಗೆ. ಈ ಜೀವದ ಏಮೆನು ಇಲ್ಲದ ಈಶಾನ್ಯ ದಿಕ್ಕಡದಿಂದ ಬಾರಿ ಎಡ್ಡೆಗೆ. ಜಾಗೆದ ಅನುಕೂಲ ಇಜ್ಜಂದಿನಕಳು ಇಲ್ಲದ ಪಿದಯಿ ಉತ್ತರ ಬೊಕ್ಕ ಪೂರ್ವ ದಿಕ್ಕಿಡ್ಲ ಈ ಏಮೆನು ದಿವೋಲಿ. ಆಂಡ ಏಮಿನ ಇಲ್ಲಲ್ ಸಾಂಕೆರೆ ಪರ್ಮಿಷನ್ ಉಂಡ ಇಜ್ಜ ಪಂದು ಗೊತ್ತಿಜ್ಜಿ. ಆಂಡ ಕೆಲವೆರು ಹಲ್ಲಿಡು ನೀರದ ಟ್ಯಾಂಕ್ಡ್ ಏಮೇನು ದೀದು ನನ್ನ ಕೈತ ಬಿರಲ್ಗೆ ಪಾಡುನ ಉಂಗಿಲಡು ಏಮೆದ ಮೂರ್ತಿನ ಗಲಸುನ ಬಗೆಟ್ಟು ತೆರೆಯುನ್ಗ. ಈ ಉಂಗಿಲನು ಬಲ ಕೈತ ಬಿರಲ್ಗೆ ಪಾಡೋಡು ದಾಯಪನ್ನಗ ಅವು ದೇವ ಸ್ವರೂಪಿ. ಈ ರಿಂಗನು ಶುಕ್ರವಾರದಾನಿ ಪೇರು ಬೊಕ್ಕ ನೀರಿಡು ದೆಕ್ಕದು ಲಕ್ಷ್ಮೀ ದೇವರಿನ ಫೋಟೋದ ಎದುರುದೀದು ಊದು ಬತ್ತಿ ಲೋಬನ ಪತ್ತದು ಬಲತ ಕೈತ ನಡುತ ರಡ್ಡು ಬಿರಲ್ಡು ಒಂಜೆಕ್ ಉಯ್ಕಲ ಪಾಡುಲಿ. ಆಂಡ ಏಮೆದ ಮಂಡೆ ಮಾತ್ರ ನಮ್ಮಂತೂ ಒಂದು ಇಪ್ಪಡು. ಧನಾತ್ಮಕ ಪವರ್ ಪಾಸಿಟಿವ್ ಎನರ್ಜಿ ನಮ್ಮಂಚಿ ಬರ್ಪಿಲೆಕ್ಕ ಇಪ್ಪಡು. ಇಂದಿರ್ದು ನಮಕ್ ಧೈರ್ಯ ಸಂಪತ್ತು ಬೋಡಾಯಿನತ್ತು ಬರ್ಪುಣಿಗೆ. ಅಂಡ ಬಾಧಿತ ದೋಷಲು ಕೈತಲ್ ಬರ್ಪುಜಗೆ. ಏಮೆದ ಉಂಗಿಲನು ಈ 4 ರಾಶಿದಕ್ಕೂ ಪಾಡರು ಬಲ್ಲಿ. ಅವು ಪಂಡ ಒಂಜನೆ ತವು ವೃಶ್ಚಿಕ ರಾಶಿ. ಈ ರಾಶಿದ ದೇವೇರು ಮಂಗಲ. ಮಂಗಳಗಿಲ ಏಮೆಗಿಲ ಸರಿಪೋಪುಜಿ. ಈ ರಾಶಿದಕುಲು ಏಮೆದ ಉಂಗಿಲ ಪಾಡಂಡ ಇತ್ತಿನ ಸಂಪತ್ತು ಪೂರ ನಾಶ ಆವು ಪಂದು ಜ್ಯೋತಿಶಾಸ್ತ್ರ ಪನ್ಪುಂಡು. ನನ್ನೊಂಜಿ ರಾಶಿ ಮೀನ. ಮೀನ ರಾಶಿದ ದೇವೇರು ಬೃಹಸ್ಪತಿ. ಮೇರ್ಲ ಏಮೆಗೆ ತದ್ವಿರುದ್ಧ. ಅಂಚಾದು ಈ ರಾಶಿದಕುಲು ಏಮೆದ ರಿಂಗ್ ಪಾಡಂಡ ಲಗಡಿ ಆಪೇರು ಪಂದು ಜ್ಯೋತಿಷ್ಯ ಪನ್ಪುಂಡು. ಮೂಜನೆ ರಾಶಿ ಮೇಷ. ಮೇಷ ರಾಶಿದ ದೇವೇರು ಮಂಗಳ. ಅಂಚಾದು ಈ ರಾಶಿದಕುಲು ಏಮೆದ ರಿಂಗ್ ಪಾಡಂಡ ಅಮ್ಮಂಗಲ ಆಪುಂಡು. ನನ್ನ 4ನೇ ರಾಶಿ ಕನ್ಯಾ ರಾಶಿ. ಈ ರಾಶಿದ ದೇವೇರು ಬುಧ. ಅಂಚಾದು ಬುಧಕ್ಲ ಏಮೆಗ್ಲ ಹೊಂದಾಣಿಕೆ ಇಜ್ಜಂದಿನದವರ ಈ ರಾಶಿದ ಕುಲ್ಲ ಈ ರಿಂಗನ್ನು ಪಾಡರ ಬಲ್ಲಿ. ಮಸ್ತ್ ಜನ ಇತೈಶಿನಕಲು ನಿಖಲಿನ ಹೇಳಿಗೆಗಾದು ಏಮೆದ ರಿಂಗ್ ಪಾಡರ ಪನ್ಪೇರು. ಆಂಡ ಈ ರಿಂಗ್ ಪಾಡ್ನಿಡು ದುಂಬು ಸರಿಯಾದವರ ಆಲೋಚನೆ ಮಲ್ಪಲೆ. ನಿಖಲು ಈ ವಿಡಿಯೋದ ತಿರ್ತಿತ್ತಿನ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುದು ಎಂಕ್ಲಿಗೆ ಸಪೋರ್ಟ್ ಮಲ್ಪಲೆ. ನನಾತ್ ಸುದ್ದಿನ ಕುಡೋರ ಕೊರ್ಪಿಲಕ ಮಲ್ಪಲೆ.